ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರ ಆಶ್ರಿತ ಸಾಯಿ ಶಕ್ತಿ ಕಲಾ ಬಳಗ ಉರ್ವ ಚಿಲಿಂಬಿ ಕುಡ್ಲದ ನಿಲೆಟ್ ಗುರುವಾರ ಬೊಳ್ಳಿ ಮಲೆತ ಶಿವಶಕ್ತಿಲು ತುಳು ಪೌರಾಣಿಕ ನಾಟಕದ ಪೋಸ್ಟರ್ ಬಿಡುಗಡೆ ಕಾರ್ಯಕ್ರಮ ಶಿರಡಿ ಸಾಯಿಬಾಬಾ ಮಂದಿರ ನಡೆದಿದೆ. ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರ ಆಶ್ರಿತ ಸಾಯಿ ಶಕ್ತಿ ಕಲಾ ಬಳಗ ಉರ್ವ ಚಿಲಿಂಬಿ ಕುಡ್ಲದ ನಿಲೆಟ್ ಗುರುವಾರ ಬೊಳ್ಳಿ ಮಲೆತ ಶಿವಶಕ್ತಿಲು ತುಳು ಪೌರಾಣಿಕ ನಾಟಕದ ಪೋಸ್ಟರ್ ಬಿಡುಗಡೆ ಕಾರ್ಯಕ್ರಮ ಶಿರಡಿ ಸಾಯಿಬಾಬಾ ಮಂದಿರ ನಡೆದಿದೆ. ಉಳ್ಳಾಲ ಚೀರುಂಬ ಭಗವತಿ ತೀಯ ಸೇವಾ ಸಮಿತಿ ಗುರುಕಾರ್ಯರು ಚಂದ್ರಹಾಸ ಉಳ್ಳಾಲ ನಾಟಕದ ಪೋಸ್ಟರ್ ಬಿಡುಗಡೆ ಮಲ್ತದು ಎಡ್ಡೆಪ್ಪು ಬಯಕೆರು ಉರ್ವ ಚಿಲಿಂಬಿ ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರದ ಆಡಳಿತ ಮುಕ್ತೇಸರರು ವಿಶ್ವಾಸ್ ಕುಮಾರ್ ದಾಸ್ ಗುರುಕಾರ್ಮೆ ವಹಿಸಿದ್ದರು. ಕುದ್ರೋಳಿ ಶ್ರೀ ಭಗವತಿ ಕ್ಷೇತ್ರ ಕೊಡಿಯಲ್ ಬೈಲ್ದ ಗುರುಕಾರ್ಯರು ಗಣೇಶ್ ಕುಂಟಲ್ಪಾಡಿ, ಸಸಿಬಿತ್ಲು ಶ್ರೀ ಭಗವತಿ ಕ್ಷೇತ್ರದ ಆಡಳಿತ ಮುಕ್ತೇಸರರು ವಾಮನ್ ಇಡ್ಯಾ, ಕನಿಲ ಭಗವತಿ ಕ್ಷೇತ್ರದ ಗುರುಕಾರ್ಯರು ನಾರಾಯಣಕ್ಕೆ, ಉರ್ವಶ್ರೀ ಮಾರಿಯಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ದೇವಾನಂದ ಗುಜರನ್, ನಮ್ಮ ಕುಡ್ಲ ಚಾನಲ್ ನಿರ್ದೇಶಕರು ಲೀಲಾಕ್ಷ ಬಿಕರ್ಕೇರ, ನಾಟಕ ಸಂಘಟಕರು ಕಿಶೋರ್ ಡಿ ಶೆಟ್ಟಿ, ಕಲಾ ಸಂಘಟಕರು ಕದ್ರಾ ನವನೀತ ಶೆಟ್ಟಿ, ಕಲಾವಿದರು ಮೋಹನ್ ಕೊಪ್ಪಳ, ಲಯನ್ಸ್ ಕ್ಲಬ್ದ ಸುಂದರ್ ಹೆಗ್ಡೆ, ಕೇಶವ ಮರೋಲಿ, ಶ್ರೀಮತಿ ಲಾವಣ್ಯ ವಿಶ್ವಾಸ್ ಕುಮಾರ್ ದಾಸ್ ಕಾರ್ಯಕ್ರಮಟ್ಟು ಪಾಲ್ಗೊಂಡಿರು. ಬೊಳ್ಳಿ ಮಲೆತ ಶಿವಶಕ್ತಿಲು ತುಳು ಪೌರಾಣಿಕ ನಾಟಕದ ಕಲಾವಿದರಿಗೂ ನೆಂಪುದ ಕಾಣಿಕೆ ಕೊರ್ದು ಮರ್ಯಾದೆ ಮಲ್ತೇರು. ಫೆಬ್ರವರಿ 18 ಕದ್ರಾಡು ನಾಟಕ ಶುರು ಪ್ರದರ್ಶನ ಆಯರ ಉಂಡು. ಕುಡಲ ಕಲ್ಕೂರ ಪ್ರತಿಷ್ಠಾನದ ನಿಲೆಟ್ ಕದ್ರಕಂಬ್ಳ ಮಾರ್ಗದ ಮಲ್ಲಿಕ ಬಡಾವಣೆ ಮಂಜು ಪ್ರಸಾದ ಇಲ್ಲಡೆ ವಾದಿರಾಜ ಮಂಟಪದ ಶ್ರೀ ವಿಶ್ವೇಶತೀರ್ಥ ಚಾವಡಿಡು ವಾದಿರಾಜ ಜಯಂತಿ ಕಾರ್ಯಕ್ರಮ ನಡೆದಿದೆ. ಕುಡ್ಲದ ಕಲ್ಕೂರ ಪ್ರತಿಷ್ಠಾನದ ನಿಲೆಟ್ ಕದ್ರಕಂಬ್ಳ ಮಾರ್ಗದ ಮಲ್ಲಿಕ ಬಡಾವಣೆ ಮಂಜು ಪ್ರಸಾದ ಇಲ್ಲಡು ವಾದಿರಾಜ ಮಂಟಪದ ಶ್ರೀ ವಿಶ್ವೇಶತೀರ್ಥ ಚಾವಡಿಡು ವಾದಿರಾಜ ಜಯಂತಿ ಕಾರ್ಯಕ್ರಮ ನಡೆದಿದೆ. ಶರವು ರಾಘವೇಂದ್ರ ಶಾಸ್ತ್ರಿಗಳು ತುಡರುಬೊಳ್ಪ ಪೊತ್ತಾಯರು. ಹಿರಿಯ ಸಾಹಿತಿ ಸಂಶೋಧಕರು ಡಾಕ್ಟರ್ ಪುಂಡಿಕಾಯಿ ಗಣಪಯ್ಯ ಭಟ್ರು ವಾದಿರಾಜ ಸಾಹಿತ್ಯ ಅನುಸಂಧಾನ ಗೀತ ಗಾಯನ ಕಾರ್ಯಕ್ರಮ ನಡಪಾದು ಕುರಿಯರು. ಕಲ್ಕೂರ ಪ್ರತಿಷ್ಠಾನದ ಗುರುಕಾರ್ಯರು ಮಂಜು ಪ್ರಸಾದ ಇಲ್ಲದ ಯಜಮಾನಿರು ಪ್ರದೀಪ್ ಕುಮಾರ್ ಕಲ್ಕೂರ ಗುರುಕಾರ್ಮೆ ವಹಿಸಿದ್ದರು. ಟಿ ಗಣಪತಿ ಪೈ, ಚಂದ್ರಶೇಖರಮಯ್ಯ, ಗೋಪಾಲಕೃಷ್ಣ ವರ್ಣ, ಪ್ರಭಾಕರ್ ರಾವ್ ಪೇಜಾವರ, ವಿಜಯಲಕ್ಷ್ಮಿ ಬಿ ಶೆಟ್ಟಿ ಈ ಪೊರ್ತುಡು ಇತ್ತೇರು. ಅರ್ಚಂತು ಪುತ್ರಕಾ ಉತ ಪುರನ್ನಧೃಷ್ಣ್ವರ್ಚತಾಭಿಃ ಇದಂ ವಿಷ್ಣುರ್ವಿಚಕ್ರಮೇ ತ್ರೇಧಾನಿ ದಾಧಾ ತದ್ವಿಷ್ಣೋಃ ಪರಮಂ ಪದಂ ಸದಾ ಪಶ್ಯಂತಿ ಸೂರಜಾಃ ಫಲಪ್ರದಾ ತಥಾ ಖಲು ವಾದಿರಾಜ ಶ್ರೀಪಾದೋ ಭೀಷ್ಟದ ಸತಾಂ. ಕೂಟ ಮಹಾಜಗತ್ತಿನಲ್ಲಿ ಇವತ್ತು ಅಧ್ಯಕ್ಷರ ಕದಿರಿ ಕ್ಷೇತ್ರವಾಗಲಿ ಗುರು ವಾದಿರಾಜರು ಇಲ್ಲಿಯ ಒಂದು ಈಶ್ವರ ಶಕ್ತಿಯನ್ನು ಲಿಂಗ ಸ್ವರೂಪದಲ್ಲಿ ಪ್ರತಿಷ್ಠೆ ಮಾಡಿದ ಧರ್ಮಸ್ಥಳ ಅದು ಇತಿಹಾಸ. ಅದೇ ಕೃಷ್ಣ ಮಠದಲ್ಲಿ ಅನಂತೇಶ್ವರ, ಚಂದ್ರೇಶ್ವರ ಅದು ಪುರಾಣ. ನಮಗೆ ಅದು ಕಾಲ ಪಾಂಡವರ ಕಾಲ ಅಂದರೆ ಪುರಾಣ. ಆವಾಗ ಅದು ಇತಿಹಾಸವೇ. ಅದೇನಾದರೂ ಯಾವುದೋ ಒಂದು ರೀತಿಯಲ್ಲಿ ಈ ಭೂಲೋಕಕ್ಕೆ ಬಂದಂಥ ಚಿಂತನೆಗಳು, ಸಾಹಿತ್ಯಗಳು ಅಲ್ಲ. ರಾಮಾಯಣ ಇರ್ಬೋದು, ಮಹಾಭಾರತ ಇರ್ಬೋದು, ಅಥವಾ ಯಾವುದೇ ಚಿಂತನೆಗಳಿರ್ಬೋದು, ಸಾಹಿತ್ಯ ಬದುಕಿನ ಜೀವನದೊಂದು ಭಾಗ. ಈ ದೇಶದ ಒಂದು ವಿಶಿಷ್ಟತೆ ಅಂತ ಹೇಳಿದರೆ ನಾನೋರ್ವ ಬ್ರಾಹ್ಮಣ, ಖಂಡಿತ ಹೌದು, ಬ್ರಾಹ್ಮಣ ಕುಟುಂಬದಲ್ಲಿ ಹುಟ್ಟಿದಂಥ ಬ್ರಾಹ್ಮಣ ಅಗ್ರೇಸರ ರಾವಣ. ವಾದಿರಾಜರು ಸಮಾಜಕ್ಕೆ ಸರಳ ಭಾಷೆಯಲ್ಲಿ ಕೀರ್ತನೆಯ ಮೂಲಕ ನಮ್ಮ ಸಂಸ್ಕಾರ ಸಂಸ್ಕೃತಿಯನ್ನು ಕೊಟ್ಟು ನಮಗೆ ನಮ್ಮ ಜ್ಞಾನವನ್ನು ಹೆಚ್ಚಿಸಿದ್ದವರು. ಎಲ್ಲರೂ ಸಮಾನರು, ಎಲ್ಲರೂ ಹೇಗೆ ಇರಬೇಕು ಸಮಾಜದಲ್ಲಿ ಶೋಭಾನೆ ಹಾಡುಗಳ ಮೂಲಕ, ಕೀರ್ತನೆಯ ಮೂಲಕ ಇದನ್ನು ಹೇಳಿಕೊಟ್ಟಿದ್ದಾರೆ. ಅದರ ಸಂಪೂರ್ಣ ಇವರನ್ನು ಹೇಳಲಿಕ್ಕಿದ್ದಾರೆ. ಮತ್ತು ಆದ್ದರಿಂದ ಈಗ ನಾನು ದೀಪ ಬೆಳಗಿಸಿದ್ದೇನೆ. ದೀಪ ಬೆಳಗಿಸುವುದು ಅಂತ ಹೇಳಿದರೆ ಕತ್ತಲೆಯಿಂದ ಬೆಳಗ್ಗೆ ನಡಿ ಹೋಗುವುದು. ಹಾಗೆ ವಾದಿರಾಜರ ಬೆಳಕು ನಮ್ಮೆಲ್ಲರೇ ಸಿಕ್ಕಲಿ ಅವರ ಮಾತಿನಿಂದ ಅಂತ ಹೇಳಿಕೊಂಡು, ನಮ್ಮ ಮನೆ ಬೆಳಗಲಿ ಅಂತ ಹೇಳಿಕೊಂಡು ನನ್ನನ್ನು ಕರೆದು ದೀಪ ಬೆಳಗಿಸುತ್ತೀನಿ. ಆ ಮಹಾಗಣಪತಿಯ ಪರವಾಗಿ ದೀಪ ಬೆಳೆಸುತ್ತೇನೆ. ಆ ವಿಘ್ನೇಶ್ವರ ನಿಮ್ಮೆಲ್ಲರಿಗೂ ಆರೋಗ್ಯ ಭಾಗ್ಯ ಕೊಡಲಿ. ಶುಭ. ಬಂಟ್ವಾಳ ತಾಲೂಕದ ಪಾಣೀರ್ ನಂದಾವರ ಶ್ರೀ ವಿನಾಯಕ ಶಂಕರನಾರಾಯಣ ದೇವಸ್ಥಾನಡು ಶುಕ್ರವಾರ ಅಷ್ಟಬಂಧ ಬ್ರಹ್ಮಕಲಶ ನಡೆತ್ತದೆ. ಮಧ್ಯಾಹ್ನ ಹೊಸ ತೇರು ಸಮರ್ಪಣೆ ಮಲ್ತದು, ರಥೋತ್ಸವ ಆಚರಣೆ ಮಲ್ತಿದ್ದೇರು. ಬಂಟ್ವಾಳ ತಾಲೂಕದ ಪಾಣೀರ್ ನಂದಾವರ ಶ್ರೀ ವಿನಾಯಕ ಶಂಕರನಾರಾಯಣ ದೇವಸ್ಥಾನಡು ಕರಿನ ಐತಾರೊಡ್ದು ಅಷ್ಟಬಂಧ ಬ್ರಹ್ಮಕಲಶದ ಬೀತಿ ಕಾರ್ಯಲು ನಡೆಸುತ್ತಿದೆ. ಶುಕ್ರವಾರ ಅಷ್ಟಬಂಧ ಬ್ರಹ್ಮಕಲಶ நடப்பாயர அட்டனை ஆதித்தண்டு. ಬ್ರಹ್ಮಶ್ರೀ ನೀಲೇಶ್ವರ ಉಚ್ಚಿಲತ್ತಾಯ ಪದ್ಮನಾಭ ತಂತ್ರಿಲೇನ ದುಂಬಾಳ್ತಿಡು ಪ್ರಧಾನ ಪೂಜೆ ಮಲ್ಪನ ವೇದಮೂರ್ತಿ ಮಹೇಶ್ ಭಟ್ ಬೊಕ್ಕ ಕೂಟದ ಕ್ಲೀತಿದೆ. ಬ್ರಹ್ಮಕಲಶದ ವಿಧಿವಿಧಾನಗಳನ್ನು ಕರಿತಿದ್ದು ದೇವಸ್ಥಾನದ ಗುಂಡಗು ಮುಗುಳಿಕುಲ್ಲಾಯರು. ಐದು ಬೊಕ್ಕ ಕಲಶಾಭಿಷೇಕ ಶುರುವಾಂಡು.
ಅಕೇರಿಗೆ ಬ್ರಹ್ಮಕಲಶದ ತೀರ್ಥ ಮೈತದು ಪ್ರಸನ್ನ ಪೂಜೆ ಮಂಗ್ತೇರು. ಮಧ್ಯಾಹ್ನ ಹೊಸ ತೇರಿಗೆ ಕಲಶ ತೀರ್ಥ ಮೈತದು ಪೂಜೆ ನಡಪಾದು ರಥ ಸಮರ್ಪಣೆ ಮಾಡ್ತೇರು. ರಥೋತ್ಸವ ದರ್ಶನ ಬಲಿಯಾದು ನುಪ್ಪು ಪ್ರಸಾದ ಸೇವೆ ನಡತಂಡು. ಊರ ಪರವೂರ ಭಕ್ತರು ಪಾಲ್ದು ತಂದು ಶ್ರೀ ವಿನಾಯಕ ಶಂಕರನಾರಾಯಣ ದೇವರನ್ನ ಇಂಬು ನಟ್ಟೊಂಡಿರು. ಬ್ರಹ್ಮಕಲಶ ಸಮಿತಿದ ಮರ್ಯಾದಿ ಗುರುಕಾರರಾಯಿನ ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ರ ಬೊಕ್ಕ ಶಾಸಕರು ರಾಜೇಶ್ ನಾಯ್ಕ್ ಉಳಿಪಾಡಿಗುತ್ತು, ಕಾರ್ಯಗುರುಕಾರ್ಯರು ವಿಶ್ವನಾಥ ಆಳ್ವ ಕಾಂತಾಡಿಗುತ್ತು, ಗುರುಕಾರ್ಯರು ಸಂತೋಷ್ ಜಿ ಶೆಟ್ಟಿ ದಲಂದಿಲ, ಪ್ರಧಾನ ಕಾರ್ಯಂತರ ಅಶೋಕ್ ಗಟ್ಟಿ ಕಟ್ಲೆಮಾರು, ಗಿರೀಶ್ ಕುಮಾರ್ ಕುಕ್ಕುದಕಟ್ಟೆ, ಸುರೇಶ್ ಬಂಗೇರ ಆರ್ಯಾಪು, ಕಿಶನ್ ಶೇನವ ಅಂಕದೋಡಿ, ಕುಶಲಪ್ಪ ಅಮ್ಟೂರು, ಪಣವದ ಅಧಿಕಾರಿಯನ್ ಶಿವಶಂಕರನಂದ ಅವರ ಬೊಕ್ಕ ಎನ್.ಕೆ. ಶಿವಖಂಡಿಗ ಬೊಕ್ಕ ಸರ್ವ ಸದಸ್ಯರು, ಅಭಿವೃದ್ಧಿ ಸಮಿತಿ ಗುರುಕಾರ್ಯರು ಶಶಿರಾಜ್ ರಾವ್ ನೋಯಿ, ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಅರವಿಂದ ಭಟ್ ಪದ್ಯಾನ ಬೊಕ್ಕ ಸದಸ್ಯರು, ಕಾರ್ಯತೂವಣ್ಣ ಅಧಿಕಾರಿ ಜಯಮ್ಮ ಪಿ ದುಂಬುಂತುದು ಬ್ರಹ್ಮಕಲಶದ ಮಾತಕಾರ್ಯರು ನಡತಂಡು. ಪಾರಬತ್ತನ ನಾಯಿ ಒಂಜಿ ಕಾರ್ಗ್ ಎಡ್ತದು ಕಾರ್ದ ಬಂಪರ್ದ ಉಲೈ ತಿಕ್ಕಲ್ದು ತೋಜಂದೆ ಆದು ಬಚವಾಯಿನ ವಿಶೇಷ ಸಂಗತಿ ಪುತ್ತೂರುಡು ನಡತದಂಡು. ಸುಮಾರು 70 ಕಿಲೋಮೀಟರ್ ದೂರ ಪೋದು ಪೆಟ್ಟಾವಂದೆ ಒರಿದಂಡು. ಪಾರಬತ್ತನ ನಾಯಿ ಒಂಜಿ ಕಾರ್ಗ್ ಎಡ್ತದು ಕಾರ್ದ ಬಂಪರ್ದ ಉಲೈ ತಿಕ್ಕಲ್ದು ತೋಜಂದೆ ಆದು ಬಚವಾಯಿನ ಸಂಗತಿ ಪುತ್ತೂರುಡು ನಡತದಂಡು. ಸುಮಾರು 70 ಕಿಲೋಮೀಟರ್ ದೂರ ಪೋದು ಪೆಟ್ಟಾವಂದೆ ಬಂಪರ್ ಜತ್ತು ಪೋತಂಡು. ಪುತ್ತೂರು ಕಬಕದ ಸುಬ್ರಹ್ಮಣ್ಯ ಪನ್ಪನಾರು ಬೊಕಾರಿನ ಬೊಡಿದಿ ಕುಕ್ಕಿ ಸುಬ್ರಹ್ಮಣ್ಯ ದೇವಸ್ಥಾನಗೂ ಪೋದು ಪುತ್ತೂರುಗು ಬನ್ನಗ ಸಾದಿನಡುಟು ಬಲ್ಪಡ ನಾಯಿ ಒಂಜಿ ಕಾರ್ ಗುದ್ದುದುಂಡು. ಅಪಗನೆ ಕಾರು ಉಂತಾದಿರು ಕಾರ್ದ ಸುತ್ತಮುತ್ತು ನಾಯಿನ ಆಡ್ದಿರು ಆಂಡ ನಾಯಿ ಓಡೆ ಪೋತುಂಡುಂದೆ ಅರೆ ಗೊತ್ತಾದಜ್ಜಿ. ಅಲ್ಪಡ್ದ ಸೀದ ಅರೆನ ಕಬಕದ ಇಲಡೆ ಬತ್ತದ ಕಾರಣ ತೂನಗ ಕಾರ್ದ ಬಂಪರ್ ಗ್ರಿಲ್ ತುಂಡಾಯಿನ ತೋಜಿಂಡು. ತುಂಡಾಯಿನ ಗ್ರಿಲ್ದ ನಡುಟು ನಾಯಿ ತೋಜಿದುಂಡು. ನಾಯಿನ ಬಂಪರ್ದ ಬುಡ್ಪಾಯರ ಅವಂದೆ ಕೈತಲ್ದ ಗ್ಯಾರೇಜ್ಗೆ ಪೋದು ನಾಯಿನ ಬುಡ್ಪಾಯರ ಕೇಂಡೊಂದಿರು. ಗ್ಯಾರೇಜ್ ದಕ್ಲು ಬಂಪರ್ ಬಿಚ್ಚದು ನಾಯಿನ ಬಚಾವ್ ಮಲ್ತೇರು. 70 ಕಿಲೋಮೀಟರ್ ದಾತ ದೂರ ನಾಯಿ ಬಂಪರ್ದ ಉಲ ಈತದು ಬೊಕ್ಕ ಗುರ್ತಿಜ್ಜಂದಿನ ಊರು ಆಯ್ನಿಡ್ದವರ ಒಂತೆ ಕೆಪ್ಪು ಗುಪ್ಪು ಮಾತ್ರ ಆತಂಡು ಅತ್ತಂದೆ ನಾಯಿಗೆ ದಾಲ ಆದಜಿ. ಅವಸ ಇತ್ತಂಡ ಯಮಡ್ಲ ದಾಲ ಮಲ್ಪಿರ ಸಾಧ್ಯ ಜಿಗಿ ಪನ್ಪುನ ಪಾತೆರ ನೆಂಪಾವಂದುಂಡು. ಉಡುಪಿ ಜಿಲ್ಲೆದ ಉಪ್ಪೂರು ಗ್ರಾಮದ ಕೆಳಕುದ್ರು ಅಮ್ಮುಂಜಿದ ಹರೀಶ್ ಪೂಜಾರಿ ಬೊಕ್ಕ ಮಾಸ್ಟರ್ ಮೋಹಿತ್ ಪೂಜಾರಿ ಒಳಮಾಡಿ ಕುಕ್ಕಿಹಳ್ಳಿ ಮುಕ್ಲಿನ ಸೇವೆದಲೆ ಕೊಡು ತನ್ಕಲಿನ ಕುಟುಂಬ ಆನಿದ ಕಾಲೊಡ್ದು ಇನಿ ಮುಟ್ಟಲ ನಮ್ಮೊಂದು ಬತ್ತಿನ ಶ್ರೀ ಚಿಕ್ಕಮ್ಮ ಬೊಕ್ಕ ಮರ್ಲದೂಮಾವತಿ ಪರಿವಾರ ದೈವಲಿನ ಸನ್ನಿಧಿಡು ಗುರುವಾರ ಪರಕೆದ ನೇಮ ಆಚರಣೆ ಮಲ್ತಿದ್ದೇರು. ಉಡುಪಿ ಜಿಲ್ಲೆದ ಉಪ್ಪೂರು ಗ್ರಾಮದ ಕೆಳಕುದ್ರು ಅಮ್ಮುಂಜಿದ ಹರೀಶ್ ಪೂಜಾರಿ ಬೊಕ್ಕ ಮಾಸ್ಟರ್ ಮೋಹಿತ್ ಪೂಜಾರಿ ಒಳಮಡಿ ಕುಕ್ಕೆಹಳ್ಳಿ ಮುಕ್ಲಿನ ಸೇವೆದಲೆ ಕೊಡು ತನ್ಕುಲಿನ ಕುಟುಂಬ ಆನಿದ ಕಾಲೊಡ್ದು ಇನಿಮುಟ್ಟಲ ನಂಬೊಂದು ಬತ್ತಿನ ಶ್ರೀ ಚಿಕ್ಕಮ್ಮ ಬೊಕ್ಕ ಮರ್ಲದೂಮಾವತಿ ಪರಿವಾರ ದೈವಲಿನ ಸನ್ನಿಧಿಡು ಗುರುವಾರ ಪರಕೆದ ನೇಮ ಆಚರಣೆ ಮಲ್ತಿತ್ತೇರು. ಮಧ್ಯಾಹ್ನ ಮರ್ಲಜುಮಾದಿ ಬೊಕ್ಕ ಪರಿವಾರ ದೈವಲಿನ ಭಂಡಾರ ಬತ್ತದು ಕೊಡಿಯಡಿಟ್ಟು ಭಂಡಾರ ಎಡ್ದು ರಾತ್ರಿ ನೇಮ ನಡತ್ತಂಡು. ತುಳುನಾಡ ಒಂಜಿ ಕುಂದು ಸಾರ ದೈವಲಡು ಒಂಜಿ ಕಾಣಿಗದ ದೈವ ಜುಮಾದಿ ಆದಿತ್ತಿದು ಧೂಮಾವತಿ ಪಂಡದಲ ಆರಾಧನೆ ನಡಪುಂಡು. ಸಾರಾಳ ಜುಮಾದಿ, ಕಾಂತೇರಿ ಜುಮಾದಿ, ಕುಂಬ್ಳೆಸೀಮೆ ಜುಮಾದಿ, ಪಡ್ಡೈ ಜುಮಾದಿ, ಕೊಯ್ಯೂರು ಜುಮಾದಿ, ಜೂಮರ ಜುಮಾದಿ, ಕರ್ಮಲೆ ಜುಮಾದಿ ಇಂಚ ಜುಮಾದಿನ ಬೇತೆ ಬೇತೆ ಓರೊಟ್ಟು ಮರ್ಲ ಜುಮಾದಿಲ ಒಂಜಾದಿತ್ತದು. ಒಡಿಪು ದಕ್ಷಿಣ ಕನ್ನಡ ಕಾಸರಗೋಡು ಜಿಲ್ಲೆಯಲ್ಲೂ ಸೇರಿದುಪ್ಪುನ ತುಳುನಾಡು ಆರಾಧನೆ ಪಡೆ ಒಂದಿಲ್ಲ. ಮರ್ಲ ಜುಮಾದಿನ ಒಟ್ಟುಗೂ ಆಯನ ಬಂಟೆಲ ಇತ್ತದು ನೇಮ ನಡತಂಡು. ಕುಟುಂಬಸ್ಥಿರೈನ ಸಾಧು ಪೂಜಾರಿ ಬೊಕ್ಕ ಜೋಕುಡು ಒಳಮಡಿ ಕುಕ್ಕೆಹಳ್ಳಿ ಕಿಟ್ಟ ಪೂಜಾರಿ ಪ್ರಭಾಕರ ಪೂಜಾರಿ ಬೊಕ್ಕ ಕುಟುಂಬದಕ್ಲು ಕೆಳಕುದ್ರು ಅಮ್ಮುಂಜೆ ಬೊಕ್ಕ ಊರ ಪರವೂರ ಭಕ್ತರು ನೇಮತುದು ದೈವಲಿನ ಇಂಬುನಟ್ಟೊಂಡೇರು.
ಕಾಸರಗೋಡು ಜಿಲ್ಲೆ ಮಂಜೇಶ್ವರ ತಾಲೂಕದ ಶ್ರೀ ಬ್ರಹ್ಮಬೈದರ್ಕಳ ಗರುಡಿ ಚಿಪ್ಪರ್ ಅಮ್ಮೇರಿ ಮುಲ್ಪ ವರ್ಷದ ಜಾತ್ರೆ ಶನಿವಾರ ನಡಪುಂಡು ಕಾಂಡೆ ಬೆರ್ಮೇರು ಬೊಕ ಗರುಡಿ ದೈವಲಿನ ತಂಬಿಲ ಕರಿತದು 10 ಗಂಟೆಗೆ ಕೊಡಮಂದಾಯ ದೈವದ ಭಂಡಾರ ಇರ್ದು 11 ನೇಮ ಬಯ್ಯ ಆಜರೆಕ ಬೈದರ ನೇಮ ಶುರು ರಾತ್ರಿ ಒರಂಬೆಕ್ ಸೂರ್ಯ ಉಪ್ಯವನ ಪತ್ತೆಕ್ ಮಾಯಾಂದಲ ದೇವಿ ದರ್ಶನ ನಡೀರ್ಲ ಕರಿದು ಕೋಟಿ ಚೆನ್ನೇರು ಸೂರ್ಯ ಪಾಡೊಂದು ನೇಮ ಅಕ್ಕೆರಿ ಆಪಣೊಂದು ಪ್ರಕಟಣೆ ತಿಳಿಪಾದಿರು ಎಡಗಿನಿತ ನಮ್ಮ ಕುಡ್ಲಾತಳು ವಾರ್ತೆಲು ಮುಗಿಡು ನನ್ನಲಾತು ಸುದ್ದಿ ಬೊಕ್ಕ ಮನರಂಜನೆಗೆ ತೂ ಒಂದು ಪ್ಲೇ ನಮ್ಮ ಕುಡ್ಲಾ 24/7 ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆದೇವರ ನವಮಂಗಳೂರು ಬಂದರದ ವೇ ಬ್ರಿಡ್ಜ್ಲಿನ ಸ್ವಂತ ಚಾಲನೆ ಮಲ್ತದು ಮಿತ್ತ ಮಟ್ಟಗೇರಾದಿತ್ತದು ಗುರುವಾರ ಕರ್ನಾಟಕದ ರಾಜ್ಯಪಾಲರು ಥಾವರ್ ಚಂದ್ ಗೆಹ್ಲೋಟ್ ಉದಿಪನ ಮಲ್ತೇರು ನವಮಂಗಳೂರು ಬಂದರದ ವೇ ಬ್ರಿಡ್ಜ್ಲಿನ ಸ್ವಂತ ಚಾಲನೆ ಮಲ್ತದು ಮಿತ್ತ ಮಟ್ಟಗೇರಾದಿತ್ತದು ಗುರುವಾರ ಕರ್ನಾಟಕ ರಾಜ್ಯಪಾಲರು ಥಾವರ್ ಚಂದ್ ಗೆಹ್ಲೋಟ್ ಐನು ಉದಿಪನ ಮಲ್ತೇರು ಕೋಸ್ಟ್ ಗಾರ್ಡ್ ದಿನಾಚರಣೆ ಪೊರ್ತುಡು ಪಾದದೊಂದು ಆರ ನವಮಂಗಳೂರು ಬಂದರ್ಗೆ ಭೇಟಿ ಕೊರ್ದು ಅವಳು ಬಂದರ್ ಗಡಸುನಕ್ಲೆಗ್ ಮಲ್ತುಕೊರ್ನ ತರಾವರಿ ಸವಲತ್ತುಲಿನ ಮಾಹಿತಿ ತೊಂದಿರು ನವಮಂಗಳೂರು ಬಂದರ್ ಗುರ್ಕಾರ್ಯರು ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು ರಾಜ್ಯಪಾಲರಿನ ಇದಕ್ಕೊಂದು ಬಂದರ್ಡ್ ಐತ ಪ್ರಯೋಜನದ ತೊನ್ನಕ್ಲೆಗ್ ಒದಗಾಯಿನ ಮೂಲ ಸವಲತ್ತು ಬೊಕ್ಕ ತಾಂತ್ರಿಕ ಸಂಶೋಧನೆಲಿನ ಬಗೆಟ್ ಮಾಹಿತಿ ಕೊರಿಯರು ರಾಜ್ಯಪಾಲರು ಥಾವರ್ ಚಂದ್ ಗೆಹ್ಲೋಟ್ ಇತ್ತದು ಬಂದರ್ ಆಡಳಿತ ಮಂಡಳಿ HPCL UPCL ಬೊಕ್ಕ ಬೇತೆ ಪಾಲ್ದೆತೊನ್ನ ಸಂಸ್ಥೆಲಿನ ಅಧಿಕಾರಿನ ಸಭೆ ನಡತಂಡು ಬಂದರ್ಡ್ ಆಡಳಿತ ವರ್ಗಗೂ ಬೊಕ್ಕ ಬಂದರ್ನ ಗಳಸನಕ್ಲೆಗ್ ವ್ಯವಹಾರ ನಡಪಾಯರೆ ಅನುಕೂಲ ಆಪುನಂಚ ವೇ ಬ್ರಿಡ್ಜ್ಲಿನ ಸ್ವಂತ ಚಾಲನೆ ಮಲ್ತದು ಮಿತ್ತ ಮಟ್ಟಗೂ ಏರಾದಂಡು ವೇ ಬ್ರಿಡ್ಜ್ ಸಂಪ್ರದಾಯ ರೀತಿಡು ಸರಕು ತೂಕ ಮಲ್ಪೆರ 5 ನಿಮಿಷೊಳಿನ ದೆತನೊಂದಿತ್ತದು ಇತ್ತೆ ಮಿತ್ತ ಮಟ್ಟೊಗೇರಾಯಿನ ವ್ಯವಸ್ಥೆಡು 25 ಸೆಕೆಂಡ್ ತೂಕ ಮಲ್ಪುಣ ಕೆಲಸ ಮುಗಿಯುಂಡು ಆತೆಯತ್ತು ಈ ವ್ಯವಸ್ಥೆ ಭಾರಿ ಸರಿತ ಒಂದು ಡಾಕ್ಟರ್ ಅಕ್ಕರಾಜು ವಿವರ ಕೊರಿಯರು ಬಂದರ್ಡ್ ನಡತದ್ನ ಅಭಿವೃದ್ಧಿ ಕೆಲಸಲಿನ ಬಗೆಟ್ ಬೊಕ ಮಲ್ತುಕೊರ್ನ ಮೂಲ ಸವಲತ್ತು ಬಗೆಟ್ ರಾಜ್ಯಪಾಲರು ಮೆಚ್ಚುಗೆ ತಿರಿಪಾಯರು ಬಂದರ್ದ ಒತ್ತುಗುರ್ಕಾರ್ಯರು KG ನಾಥ್ ಬೊಕ ಹಿರಿಯ ಅಧಿಕಾರಿಗಳು ಈ ಪೊರ್ತುಡಿತ್ತೇರು हमारी सौर ऊर्जा 5.2 मेगावाट कैपेसिटी की है जिसके वजह से हमने कार्बन फुटप्रिंट में 33,150 टन की कमौती की है आज तक। लाभ की तरफ लेके जा रहा है, मैंने प्रॉफिट ओरिएंटेड बन गया। पहले घाटे में थे लेकिन अभी घाटा नहीं है, पूरा प्रॉफिट्स ही प्रॉफिट्स है। जैसे आपको मालूम है सर, जब भी ये सब कदम हम उठाते हैं ये एक्सपोर्ट इंपोर्ट का कास्ट कम होता है, माने डबल डिजिट से सिंगल डिजिट में आता है। जब भी सिंगल डिजिट में आता है सर, हमारा गुड्स जो है फॉरेन कंट्रीज में ज़्यादा बिक जाएगा, हमारा GDP बढ़ जाएगा। 130 करोड़ के भारत के जनता जितने भी है सबको पर कैपिटा इनकम बढ़ जाएगा, माने ईज ऑफ लिविंग हो जाएगा और बेटर लिविंग हो जाएगा। यही हमारा माननीय प्रधानमंत्री जी का भी आकांक्षा है और हमारा भी आकांक्षा है और इसी कोण की तरफ से, इसी दिशा की तरफ से हम लोग क्षमा कर रहे हैं, परिश्रम कर रहे हैं और काबिल भी हो रहे हैं सर। ಗೂಡ್ಸ್ ರೈಲ್ದ ನಡು ಭಾಗುಡ್ದು ಕದಿಲ್ನ ರೈಲ್ ಪೆಟ್ಟಿಗೆಲು ರೈಲ್ ಪಟ್ಟಿಡಿ ಉರಿದು 1 ಗಂಟೆ ಪೊರ್ತು ರೈಲ್ ಗೇಟಿಡೆ ಮೋಟಾರ್ ಗಾಡಿದ ಜನಕಲು ಕಾತ್ ಕಂಗಲಾಯಿನ ಸಂಗತಿ ಹಳೆಯಂಗಡಿ ಇಂದಿರಾನಗರದ ರೈಲ್ವೆ ಗೇಟ್ ಕೈತಲ್ ನಡೆತದಂಡೆ ಗೂಡ್ಸ್ ರೈಲ್ದ ನಡು ಭಾಗುಡ್ದು ಕದಿಲ್ನ ರೈಲ್ ಪೆಟ್ಟಿಗೆಲು ರೈಲ್ ಪಟ್ಟಿಡಿ ಉರಿದು 1 ಗಂಟೆ ಪೊರ್ತು ರೈಲ್ವೆ ಗೇಟಿಡು ಮೋಟಾರ್ ಗಾಡಿದ ಜನಕಲು ಕಾತ್ ಕಂಗಲಾಯಿನ ಸಂಗತಿ ಹಳೆಯಂಗಡಿ ಇಂದಿರಾನಗರದ ರೈಲ್ವೆ ಗೇಟ್ ಕೈತಲ್ ನಡೆತದಂಡೆ ಪದ್ರೆಡ್ಡರ್ದು ಕುಡ್ಲದ ಪಣಂಬೂರು ಬಂದರ್ದಂಚಿ ಪೋಂದಿತ್ತಿನ ಗೂಡ್ಸ್ ರೈಲು ತಾಂತ್ರಿಕವಾದ ಕೆಟ್ಟದು ರೈಲು ಪೆಟ್ಟಿಗೆಲು ನಡುಡ್ದು ಕೊಂಡಿ ಕಲೆ ಒಂದು ರೈಲು ಗೇಟದ ಕೈತಲು ಉಂತುದಂಡು ಅಂಚದ ಗೇಟ್ ದೆಪ್ಪಂದೆ ಮಾರ್ಗದ ರಡ್ಡು ಕಡೆಟ್ಲ ಜನಕಲು ಕಾತದು ನರಕ ಬರ್ಪುನಂಚ ಆದುಕೊಂಡು ಈ ರೈಲು ಕದಿಲ್ದು ಇಂಜಿನ್ 1 ಕಿಲೋಮೀಟರ್ ದಾತ ದೂರ ಪೋದಿತ್ತದು ಐಡ್ದು ಬೊಕ್ಕ ಸುರತ್ ಕಲಡ್ದು ತಾಂತ್ರಿಕವಾದ ತೆರಿನಾಕ್ಲು ಬತ್ತದು ರಿಪೇರಿ ಮಲ್ತು ಕೋರಿ ಬೊಕ್ಕ ಗೂಡ್ಸ್ ರೈಲು ದುಂಬರಿಂಡು ಗೇಟ್ ದಿತ್ತಂಡು ಬುದ್ಧಿಜೀವಿ ನರಮಾಣ್ಯಗ್ ಧರ್ಮದ ಅಗತ್ಯ ಉಂಡು ತನ್ಕುಲಿನ ಬದುಕನ್ನು ಮಾತ್ರ ತಂದೆ ಬೊಕ್ಕೋರಿನ ಬದುಕನ್ನು ಉದ್ಧಾರ ಮಲ್ಪುನವು ಧರ್ಮ ಅಂದೆ ಸುಬ್ರಹ್ಮಣ್ಯ ಮಠದ ಶ್ರೀ ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಪಂತೇರು ನಂದವರ ಶ್ರೀ ವಿನಾಯಕ ಶಂಕರ ನಾರಾಯಣ ದೇವಸ್ಥಾನಡು ಅಷ್ಟಬಂಧ ಬ್ರಹ್ಮಕಲಶದ 5ನೇ ದಿನದ ಧರ್ಮ ಸಭೆಟ್ ಆರ್ ಆಶೀರ್ವಚನ ಕೊರಿಯರು
ಬಂಟ್ವಾಳ ತಾಲೂಕುದ ಪಾಣೇರು ನಂದಾವರ ಶ್ರೀ ವಿನಾಯಕ ಶಂಕರನಾರಾಯಣ ದೇವಸ್ಥಾನಡು ಗುರುವಾರ ಅಷ್ಟಬಂಧ ಬ್ರಹ್ಮಕಲಶದ 5ನೇ ದಿನದ ಧರ್ಮಸಭೆ ನಡೆತಂಡು. ಪುದೆಕಾಣಿಕೆ ಸಮಿತಿ ಸಂಚಾಲಕರು ಯಶವಂತ ದೇರಾಜೆ, ಸುಬ್ರಹ್ಮಣ್ಯ ಮಠದ ಶ್ರೀ ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಬಿನ್ನೇರು ಬುಕ್ಕ ಸರ್ವೇರೆಲ್ಲ ಇದ್ಕೊಂಡಿರು. ಸ್ವಾಮೀಜಿಯರು ಆಶೀರ್ವಚನ ಕೊರ್ದು ಬುದ್ಧಿಜೀವಿ ನರಮಾಣ್ಯಾಗ ಧರ್ಮದ ಅಗತ್ಯ ಉಂಡು. ತನುಕುಲಿನ ಬದುಕನ್ನು ಮಾತ್ರ ತಂದೆ ಬೊಕ್ಕರಿನ ಬದುಕನ್ನು ಉದ್ಧಾರ ಮಲ್ಪನವು ಧರ್ಮ. ಧರ್ಮವನ್ನು ನಮ ರಕ್ಷಣೆ ಮಲ್ತಂಡ ಧರ್ಮೋನೇ ನಮ್ಮನ್ನು ಬಚಾವ್ ಮಲ್ಪಡು ಒಂದು ಸನಾತನ ಧರ್ಮದ ಮಹತ್ವ ಅಂತ ಬಂದಿರು. ಬ್ರಹ್ಮಕಲಶ ಸಮಿತಿಯ ಪ್ರಧಾನ ಕಾರ್ಯಂತೀರು ಅಶೋಕ್ ಗಟ್ಟಿ ಕಟ್ಲೆಮಾರ್ ಗುರುಕಾರ್ಮೆ ವಹಿಸಿದ್ದೀರು. ಕುಡ್ಲ ಕುಲಶೇಖರ ಶ್ರೀ ವೀರನಾರಾಯಣ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ಎ ದಾಮೋದರ, ಉಬ್ಬರ್ ಶ್ರೀ ಸಹಸ್ರಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಕರುಣಾಕರ ಸುವರ್ಣ, ನಂದಾವರ ದೇವಸ್ಥಾನ ಬ್ರಹ್ಮಕಲಶ ಸಮಿತಿ ಗುರುಕಾರ್ಯರು ಸಂತೋಷ್ ಜಿ ಶೆಟ್ಟಿ ದಳಂದಿಲ, ಸಜಿಪ ಮಾಗಣದ ತಂತ್ರಿ ಎಂ ಸುಬ್ರಹ್ಮಣ್ಯ ಭಟ್, ನಂದಾವರ ದೇವಸ್ಥಾನದ ಕಾರ್ಯತ್ವವನ್ನಾಧಿಕಾರಿ ಪಿ ಜಯಮ್ಮ, ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು ಕವಿತಾ ವಸಂತ ಪಾಲ್ದಿತುಂಡಿರು. ರಾಧಾಕೃಷ್ಣ ಬಂಟ್ವಾಳ ಕಾರ್ಯಕ್ರಮ ಸುಧಾರ್ಥ ಕುರಿಯಿರು. ಹಾಗಾಗಿ ಪ್ರಾಚೀನರು ಹೇಳಿದ್ರು, ಬೆಳಿಗ್ಗೆ ಎದ್ದು ದೇವರಿಗೆ ದೀಪ ಹಚ್ಚುವಂತಹದ್ದು, ದೇವರ ಮುಂದೆ ಒಂದು ಒಳ್ಳೆಯ ಪ್ರಾರ್ಥನೆ ಮಾಡುವಂತಹ ಸಂಪ್ರದಾಯ ಇಟ್ಕೊಳ್ಳಿ. ಇದು ಸನಾತನ ಹಿಂದೂ ಧರ್ಮದ ಸಂಸ್ಕೃತಿ. ಸಮಸ್ತಾಹ ಲೋಕಾಹ ಸುಖಿನೋ ಭವಂತು ಅಂತ. ನಾನು ಮಾತ್ರ ಅಲ್ಲ, ಸಮಗ್ರ ಜನರ ಬದುಕು ಸುಖಮಯವಾಗಲಿ ಅಂತ ಹಿಂದೂ ಧರ್ಮ ಬಿಟ್ಟರೆ ಯಾವುದೂ ಅಷ್ಟೊಂದು ಉದಾರವಾಗಿ ಚಿಂತನೆ ಮಾಡೋದಿಲ್ಲ. ನಾವು ಬದುಕಬೇಕು, ನಮ್ಮ ಮತ ಇರಬೇಕು ಅಂತ ಹೇಳ್ತಾರೆ ಹೊರತು ಎಲ್ಲರೂ ಚೆನ್ನಾಗಿ ಬದುಕಲಿ ಅಂತ ಹೇಳುವಂಥ ಸಾಧ್ಯತೆಗಳು ಇಲ್ಲವೇ ಇಲ್ಲ. ಅದು ಇದ್ದರೆ ಹಿಂದೂ ಧರ್ಮದಲ್ಲಿ ಎಲ್ಲರೂ ಸುಖವಾಗಿರಲಿ ಅಂತ. ಹಾಗಾಗಿ ಪ್ರಾರ್ಥನೆ, ಭಗವಂತನ ಪ್ರಾರ್ಥನೆ, ದೇವರಿಗೆ ದೀಪ ಹಚ್ಚುವಂಥದ್ದು, ಹೊಸ್ತಿಲು ಬರೆಯುವಂಥದ್ದು, ತುಳಸಿಗೆ ನೀರು ಹಾಕಿ ಪ್ರದಕ್ಷಿಣೆ ಬರುವಂಥದ್ದು, ಇದು ಹಿಂದೂ ಧರ್ಮದ ಒಂದು ಬಹಳ ದೊಡ್ಡ ಮಹತ್ವದ ಸಂಪ್ರದಾಯ. ಈ ರೀತಿ ತಂದೆ ತಾಯಿಗಳಿಗೆ ನಮಸ್ಕಾರ ಮಾಡಬೇಕು. ಮಕ್ಕಳು ಶಾಲೆಗೆ ಹೋಗಬೇಕಾದ್ರೆ ತಂದೆ ತಾಯಿಗಳಿಗೆ ನಮಸ್ಕಾರ ಮಾಡಬೇಕು. ನಾವು ನಮ್ಮ ಮನೆಯಲ್ಲಿ ಹಿರಿಯರಿದ್ದರೆ ಅವರಿಗೆ ನಮಸ್ಕಾರ ಮಾಡಬೇಕು. ಇದೆಲ್ಲ ನಮ್ಮ ಧರ್ಮ ಮತ್ತು ಸಂಸ್ಕೃತಿ. ಇದು ನಮ್ಮನ್ನು ಕಾಪಾಡುತ್ತೆ ಅಂತ ಶಾಸ್ತ್ರ ಹೇಳಿದ್ದು. ಧರ್ಮೋ ರಕ್ಷತಿ ರಕ್ಷಿತ. ಎಷ್ಟು ಕಾಲ ನಾವು ಈ ಧರ್ಮವನ್ನು ರಕ್ಷಣೆ ಮಾಡ್ತೇವೋ ಅಷ್ಟು ಕಾಲ ಅದೇ ಧರ್ಮ ನಮ್ಮನ್ನು ರಕ್ಷಣೆ ಮಾಡುತ್ತೆ. ಕರ್ನಾಟಕ ಬ್ಯಾಂಕ್ 2022 ಡಿಸೆಂಬರ್ 31 ಅಕೇರಿ ಆಯ್ನ ಇತ್ತಿದ ಪಣ ವರ್ಷದ ಮೂಜನೇ ಹಂತದ ಮೂಜಿ ತಿಂಗಳು %105.32 ಹೆಚ್ಚಾಯಿನ ಬೆಲೆ ತೊಟ್ಟುಗು 300 ಕೋಟಿ 53 ಲಕ್ಷ ರೂಪಾಯಿ ಒಟ್ಟು ಲಾಭ ಘೋಷಣೆ ಮಾಡ್ತದೆ. ಕರ್ನಾಟಕ ಬ್ಯಾಂಕ್ 2022 ಡಿಸೆಂಬರ್ 31 ಅಕೇರಿ ಆಯ್ನ ಇತ್ತಿದ ಪಣ ವರ್ಷದ ಮೂಜನೇ ಹಂತದ ಮೂಜಿ ತಿಂಗಳು %105.32 ಹೆಚ್ಚಾಯಿನ ಬೆಲೆ ತೊಟ್ಟುಗು 300 ಕೋಟಿ 53 ಲಕ್ಷ ರೂಪಾಯಿ ಒಟ್ಟು ಲಾಭ ಘೋಷಣೆ ಮಾಡ್ತದೆ. ದುಮ್ಮದ ವರ್ಷ ಒಂದೇ ಪೊರ್ತುಡು ಒಟ್ಟು ಲಾಭ 146 ಕೋಟಿ 42 ಲಕ್ಷ ರೂಪಾಯಿ ಆದಿತ್ತಂಡು. ಒಂದೆರದಾದ ಮೂಜನೇ ಮೂಜಿ ತಿಂಗೊಲ್ದ ಅಕ್ಕೇರಿಗೆ ವರ್ಷದ %118.6 ಹೆಚ್ಚಾಯಿನ ಬೆಲೆತ ಒಟ್ಟುಗು 826 ಕೋಟಿ 15 ಲಕ್ಷ ರೂಪಾಯಿ ಒಟ್ಟು ಲಾಭ ಮಾಲ್ತದ ದಾಖಲೆ ಆತಂಡು. ದುಮ್ಮದ ವರ್ಷ ಒಂದೇ ಪೊರ್ತುಡು ಒಟ್ಟು ಲಾಭ 377 ಕೋಟಿ 79 ಲಕ್ಷ ರೂಪಾಯಿ ಆದಿತ್ತಂಡು. ಕೂಡಲ ಕರ್ನಾಟಕ ಬ್ಯಾಂಕ್ ಪ್ರಧಾನ ಆಫೀಸ್ ಗುರುವಾರ ನಡೆತಿನ ಆಡಳಿತ ಮಂಡಳಿ ಸಭೆಟೆ ಪಣವು ವರ್ಷ 2022-23 ಮೂಜನೇ ಹಂತ ಮೂಜಿ ತಿಂಗುಲ್ದ ಪಣವುದ ವರದಿನ ಒತ್ತೋನುಂಡು. ಬ್ಯಾಂಕ್ದ ಸೊತ್ತುಲಿನ ಗುಣಮುಟ್ಟೊಡ್ಲ ಗುಮನ ಕುರ್ಪುನಂಚ ಹೆಚ್ಚಾತಂಡೆ. ಬ್ಯಾಂಕ್ದ ಸ್ಥೂಲ ಅನು ಉತ್ಪಾದಕ ಸೊತ್ತುಲು ಎಣ್ಮ ಬೇಸಿಸ್ ಪಾಯಿಂಟ್ ದಾತ ಕಮ್ಮಿ ಆದಿತ್ತದು %3.2 ಜೈತಂಡು. ದುಮ್ಮದ ಮೂಜನೇ ಮೂಜಿ ತಿಂಗೊಲ್ದ ಅಕೇರಿಗೆ ಒಂದು $3.3 ತಾತಿತ್ತಂಡು. ಅಂಚನೆ ಒಟ್ಟು ಅನು ಉತ್ಪಾದಕ ಸೊತ್ತುಲು ಸತ ಮೂಜಿ ಬೇಸಿನ್ ಪಾಯಿಂಟ್ ದಾತ ಕಮ್ಮಿ ಆದಿತ್ತದು $1.6 ಜೈತಂಡು. ಪ್ರೊವಿಷನ್ ಕವರೇಜ್ ಅನುಪಾತ ದಾಖಲದ ನೂದೆಟ್ಟು 8.21 ಮುಟ್ಟುದಿತ್ತದೆ. ಕರಿನ ಪಣ ವರ್ಷದ ಮೂಜನೇ ಮೂಜಿ ತಿಂಗೊಲ್ದ ಅಕ್ಕೇರಿಗೆ ಒಂದು ನೂದೆಟ್ಟು 73.6 ಆದಿತ್ತಂಡು. ಬ್ಯಾಂಕ್ದ ತಿರಬುಕ ಗಟ್ಟಿದ ಈ ಸಾಧನೆ ಬ್ಯಾಂಕ್ನ ನನಲಾತ್ ಬುಲೆಚಿಲ್ದಂಚಿ ಕೊನೊಪ್ಪನ ನಂಬಿಕೆ ಉಂಡು ಬ್ಯಾಂಕ್ದ ಆಡಳಿತ ನಿರ್ದೇಶಕರಿಬೊಕ್ಕ ಮುಖ್ಯ ಕಾರ್ಯತೂವನ್ನಾಧಿಕಾರಿ ಮಹಾಬಲೇಶ್ವರ MS ಪಂತೇರ್. ದೇರಬೈದೇರು ತಿಮ್ಮ ಬೈದೇರ್ನ ಕಾಣಿಕದ ಅಪ್ಪೆ ಉಳ್ಳಾಲ್ದಿನ ಮೂಲಸ್ಥಾನ ಅನಂತಾಡಿ ಗ್ರಾಮದ ಆನೆ ಬಾಕಿಲ್ದಂಚ ಉಪನ ಬಾಕಿಲ ಗುತ್ತುಡು ಗುರುವಾರ ರಾತ್ರಿ ಬ್ರಹ್ಮಬೈದೇರ್ನ ನೇಮ ನಡತ್ತಂಡೆ. ಬೆರ್ಮಿರ್ನ ದಯಟು ಸತ್ಯದಪ್ಪೆ ದೇಯಿ ಬೈದೇತಿ ಬೊಕ್ಕ ಕಾಂತಣ್ಣ ಬೈದೇರಿಗೆ ಅಮರ ಜೋಕುಲಾದ ಜನ್ಮೈತನ ಕೋಟಿ ಚೆನ್ನೈರಿನ ತುಳುನಾಡ ಇರ್ನುತ್ತ ಅಜಿಪೊಡ್ಲ ಹೆಚ್ಚ ಗರೋಡಿಲೆಡು ಆರಾಧನೆ ಮಲ್ತೊಂದು ಬೈದೇರು. ಸತ್ಯಡು ಬತ್ತನಕ್ಲೆಗೆ ತಿಗಲೆಡು ಸಾದಿ ಕೊರುವ ಅನ್ಯಾಯಡು ಬತ್ತನಕ್ಲೆಗೆ ಸುರಿಯೋಡು ಸಾದಿ ಕೊರುವ ಪಂಡದು ಸತ್ಯದ ಸಾದಿಪತ್ತನ ಬ್ರಹ್ಮ ಬೈದೇರು ಕಾಯಬುಡ್ದು ಮಾಯಿಗೆ ಸಂದದು ಬೆಮ್ಮೆರಡಪ್ಪ ಆರಾಧನೆ ಪಡೆದು ನೇಮ ಪಡೆಯೊಂದಿಲ್ಲಿರು. ತುಳುನಾಡ ತಿರ್ಗದು ಅವಲವಲು ನಿಲೆಊರೊಂದು ಬನ್ನಗ ನಿಲೆಊರಿನ ಬಂಟ್ವಾಳ ತಾಲೂಕು ಅನಂತಾಡಿ ಗ್ರಾಮದ ಆನೆ ಬಾಕಿಲ್ದಂಚ ಉಪ್ಪನ ಜಾಗೆನೆ ಬಾಕಿಲ ಗುತ್ತಾದುಂಡು. ಮಾಣಿ ಉಳ್ಳಾಲ್ದಿ ಮಾಡುಡು ಜಾಗೆತಿ ಕಂದೆ ಜಾಗೆತೋಜವೆಂದೆ ಉಳ್ಳಾಲ್ದಿನ ಬಂಟೆ ಪಿಲ್ಚಂಡಿ ಮೋಸ ಮಲ್ಪುಂಡಿಗೆ ಅಲ್ಪಡ್ದು ಸುಲ್ಲಮಲೆ ಬಲ್ಲಮಲೆ ಸೀರ್ತ ಮೀದು ಗುಡ್ಡೆಡು ಉಂತುನಗ ಕೋಟಿ ಚೆನ್ನೈರಿಗೂ ಸಾರ್ಲಪಟ್ಟದ ಸಾರಮಾನ್ಯ ದೈವಲು ಉಪ್ಪುನ ಬಾಕಿಲ ಗುತ್ತು ತೋಜಿದನಿಗೆ ದೇರೆ ಬೈದೇರು ತಿಮ್ಮ ಬೈದೇರಿನ ಕಾಣಿಕದ ಅಪ್ಪೆ ಉಳ್ಳಾಲ್ದಿನ ಮೂಲಸ್ಥಾನ
ಅನಂತಾಡಿ ಬಾಕಿಲಗುತ್ತುಡು ಗುರುವಾರ ರಾತ್ರಿ ಬ್ರಹ್ಮಬೈದ್ಯರನ ನೇಮ ಭಾರಿ ಗೌಜಿ ನಡತಂಡು. ಕೋಟಿ ಚಿನ್ನೇರು ಗರಡಿ ಜಪ್ಪುನ ನೇಮ ಬೈದೇರ್ಲೆ ಪೂಜಾರಿ ದರ್ಶನ ಕೋಟಿ ಚಿನ್ನೇರ್ನ ಸಾಧಗ ಶುಕ್ರವಾರ ಪುಲ್ಯಕಾಂಡೆ ಸೂರ್ಯಪಾಡೊಂದು ಭಕ್ತರಿಗೆ ಬೂಲ್ಯ ಪ್ರಸಾದ ಕೊರ್ದು ಬೈದೇರ್ಲೆ ನೇಮ ಅಕ್ಕಿರಿಯಾಂಡು. ಊರ ಪರ ಊರ ಭಕ್ತರು ಬಾಕಿಲಗುತ್ತು ಕುಟುಂಬ ಸಂಸಾರದಕ್ಲು ಪಾಲ್ದೆ ತಂದು ನೇಮ ತೂದು ಕೋಟಿ ಚೆನ್ನೈರು ಪೊಸಪ್ಪೆ ವೈದ್ಯನಾಥೇಶ್ವರ ಬೊಕ್ಕ ಪರಿವಾರ ದೈವರಿನ ಇಂಬು ನಟ್ಟೊಂಡೀರು.